ತುಳುನಾಡ ಸಂಭ್ರಮ ಈ ಕಲೆತ ಸಂಗಮ ಕಲೆಕಾದು ಪುನಿಪುನ ತುಳುವೇರೆ ಸಂಗಮ ಸಿನೆಮೋತ್ಸವ ತುಳು ಸಿನೆಮೋತ್ಸವ. ಮಾತರೆಗಳು ನಮಸ್ಕಾರ. ಒಂಜಿ ಬಾರಿ ಮುಖ್ಯವಾದ ವಿಚಾರ, ಇದೇ ಜನವರಿ 31ನೇ ತಾರೀಕು ತುಳು ಸಿನಿಮೋತ್ಸವ ಫೋರಂ ಮಾಲ್ ಬರೋದುಂಡು ಯಾನ್ಲ ಬರ್ಪೆ ನಿಖುಲ ಬರೋದಿಲ್ಲ ರತೆ. ತುಳು ಸಿನಿಮೋತ್ಸವ ತುಳು ಸಿನಿಮೋತ್ಸವ 31 ಜನವರಿ 2015 ಶನಿವಾರ ಸಂಜೆ 5 ಗಂಟೆಗೆ ನಿಮ್ಮ ಮಂಗಳೂರಿನ ಫೋರಂ ಫಿಜಾ ಮಾಲ್ನಲ್ಲಿ. ತುಳುನಾಡ ಸಂಭ್ರಮ ಈ ಕಲೆತ ಸಂಗಮ ಕಲೆಕಾದು ಪುನಿಪುನ ತುಳುವೇರೆ ಸಂಗಮ ಕಲೆಕಾದು ನೆಲೆಕಾದು ಈ ನಾಡು ನುಡಿಕಾದು ಬೆಲ್ಪಿನಕ್ಕುಲೆನ್ನ ಉತ್ಸವ ಸಿನೆಮೋತ್ಸವ ತುಳು ಸಿನೆಮೋತ್ಸವ ಸಿನೆಮೋತ್ಸವ ತುಳು ಸಿನೆಮೋತ್ಸವ.